ಹಾಯ್ ಹಲೋ ನಮಸ್ಕಾರ ಫ್ರೆಂಡ್ಸ್. ಕೋಸ್ಟಲ್ ವುಡ್ ದ ಸುರುತ್ತ ಗ್ರಾಫಿಕಲ್ ಸಿನಿಮಾ ಉಮಿಲ್ ಪ್ರದರ್ಶನವಾಗುന്നുಂಡು. ಕೆಲವು ಮೂವಿ ಕೆಲವರಿಗೆ ಇಷ್ಟ ಆಪುಂಡು, ಕೆಲವರಿಗೆ ಇಷ್ಟ ಆಪುಂಡು. ಉಮಿಲ್ ಮೂವಿದ ಪಾಸಿಟಿವ್ ಪನ್ಪಿನ ಅಂಡ ಭೋಜರಾಜ್ ವಾಮಂಜೂರ್ ನಿರ್ನ ಎನ್ಮ ಪಾತ್ರಡ್ ಭೋಜರಾಜ್ ವಾಮಂಜೂರ್ ತೋಚಿದೇರು. ಒಂಜಿ ಹಾಸ್ಯರಸ ಅವಡ್ ಶಾಂತರಸ ರೌದ್ರರಸ ಇಂಚಿನ ಎನ್ಮ ಪಾತ್ರಡ್ ಮನೋರಂಜನೆಯನ್ನು ಕೊಡ್ತೇರು. ಈ ಚಿತ್ರದ ಮೇನ್ ಅವೇ ಭೋಜರಾಜ್ ಮೇರ್ನ ಎನ್ಮ ಪಾತ್ರಗಳು. ಅಂಚೆನೆ ಅರವಿಂದ್ ಬೋಲಾರ್ ಅವಡ್, ನವೀನ್ ಡಿ ಪಡೇಲ್, ಸತೀಶ್ ಬಂದಲೆ, ದೀಪಕ್ ರೈ, ಪ್ರಕಾಶ್ ತುಮ್ಮಿನಾಡು ಪುರ ಎಡ್ಡೆ ಮನರಂಜನೆ ಕೊಡ್ತಾರೆ. ಉಮಿಲ್ ಚಿತ್ರಡ್ ನಾಯಕನ ಪಾತ್ರಡ್ ಉಮೇಶ್ ಮಿಜಾರ್, ಅಂಚೆನೆ ನಾಯಕಿನ ಪಾತ್ರಡ್ ಪೂಜಾ ಶೆಟ್ಟಿ ಎಡ್ಡೆ ಅಭಿನಯ ಮಾಡಿದ್ದಾರೆ. ಉಮಿಲ್ ಮೂವಿದ ನೆಗೆಟಿವ್ ಪನ್ಪಿನಂಡ ಈ ಚಿತ್ರದ ಸ್ಟೋರಿ ಒಂಜಿ ಕ್ಲಾರಿಟಿ ಇಜ್ಜಂಡ್. ಅಂಚೆನೆ ಈ ಚಿತ್ರದ ಗ್ರಾಫಿಕ್ಸ್ ಮೂವಿಗೆ ರಿಲೇಟ್ ಆತೀನಿ ಖಾಲಿ 20%. ಒಂಜಿ ನೆಗೆಟಿವ್ ಪಾಯಿಂಟ್ಸ್ ಪನೋಲಿ. ಈ ಚಿತ್ರದ ಗ್ರಾಫಿಕ್ ಡಿಸೈನ್ ಬಾರಿ ಶೋಕ್ ಆತನ ಬಾರಿ ಎಡ್ಡೆಡ್ ಮಲ್ದೇರು. ಆ ಗ್ರಾಫಿಕ್ ಡಿಸೈನ್ ಮಲ್ದಿನ ಎಡ್ಡೆಡ್ ಮಲ್ದೇರು. ಬೊಕೊಂಜಿ ಚಿತ್ರದ ಕಡೆಕೊಂಜಿ ಎಡ್ಡೆ ಅವೇರ್ನೆಸ್ ಕೊರ್ರೆ ಪೋತರ ಅಂಡ ವಾತ್ ರೀಚ್ ಆಗಿ ತೋಜುಡು. ಅವೇರ್ನೆಸ್ ಆದ ಬಂಡ ನಮ್ಮ ಉಮಿಲ್ ಅವು ಅವನ್ನೆಲ್ಲ ಪ್ರಿವೆಂಟ್ ಮಲ್ಪೊಡು. ಓಪನ್ ನೀರ್ಜಿಂಜನ ಟ್ಯಾಂಕಿನೇ ತಡೆ ಮುಚ್ಚೋಡು ಪನ್ಪಿನ ಒಂಜಿ ಅವೇರ್ನೆಸ್ ಈ ಮೂವಿಡ್ ಕೊಡ್ತೇರ. ಈ ಮೂವಿದ ಎಂಡ್ ಆನಾಗ ಒಂಜಿ ರಿಯಲ್ ಇನ್ಸಿಡೆಂಟ್ ಎಂಗೊಂಜಿ ನೆನಪಾಂಡ್ ಫ್ರೆಂಡ್ಗ ಆನ್ ಇನ್ಸಿಡೆಂಟ್. ನಾರ್ಮಲಿ ಅದೂರಾಗ ಜ್ವರ ಬತ್ತಂಡು ಅಂಚಾಯಿ ಜ್ವರಕ್ಕೊಂಜಿ ಮೆಡಿಸಿನ್ ಪೂರ ದೆತ್ತೊಂಡೆ. ಎಂಚನೆ ಜ್ವರ ನಾರ್ಮಲ್ ಜ್ವರ ಬಂದು ಮೆಡಿಸಿನ್ ದೆತ್ತೊಂಡು ಒಂಚೂರು ರಿಕವರಿ ಆಯಿ ಆ ಜ್ವರದ್ದು ಚೂರು ಸಮಯ ಪೋಯಿನ ಲೆಕ್ಕನೆ ಸಡನ್ಲಿ ಬ್ಲಡ್ ಪೂರ ವಾಮಿಟ್ ಮಲ್ಪರೆ ಸ್ಟಾರ್ಟ್ ಮಲ್ತಾಗಿ ನಡಪೆರೆ ಒಂದು ಇಜ್ಜಂಡು. ಅಂಚ ಲಾಸ್ಟ್ ಅಲ್ಗ್ ಅಡ್ಮಿಟ್ ಮಂತಾಯ್ಬೇಕು ಗೊತ್ತಾಂಡು ಆಯ್ಗ ಡೆಂಗ್ಯೂ ಉಂಡವು ಅಂಡ ಲಾಸ್ಟ್ ಸ್ಟೇಜ್ ಉಂಡು ಒರಿಪೇರೆ ಆಯ್ಚಿ ಉಮಿಲ್ ಒಂಜೇನ ಲೈಫ್ನ ಎಂಡ್ ಮಲ್ತಂಡು ಎಂದೊಂಜಿ ಬೇಜಾರ್ದ ವಿಷಯ. ಒಂಜಿ ಮೂವಿ ಎಂಡ್ಗ ನನಗ ಎಂಡ್ದ ಸೀನ್ ತೋನಾಗ ಹೆಂಗ್ ಇನ್ಸಿಡೆಂಟ್ ನೆನಪಾಂಡು ಅಂಚನೆ ಉಮಿಲ್ ಇರ್ದು ಸೇಫ್ ಆದ ಎಪ್ಪುಲೆ ಕನಿಕಲ್ ಪೂರ ಉಮಿಲ್ ಮೂವಿ ತಯಾರ ಪ್ಲಾನ್ ಮಾಡ್ತಿತ್ತೇನೆ ತೂಲೆ ಬಂಡ. ಕೆಲವರಿಗೆ ಮೂವಿ ಇಷ್ಟ ಆಪುಂಡು, ಕೆಲವರಿಗೆ ಮೂವಿ ಇಷ್ಟ ಒಂದಿಪ್ಪು. ಉಮಿಲ್ ಮೂವಿದ ಒಂಜಿ ಕಾಮಿಡಿಗೆ ಪರ್ಸಂಟೇಜ್ ಕೊರ್ಪುನ ಒಂಜಿ 55% ಕೊರಲಿ. ಅಂಚನೆ ಉಮಿಲ್ ಸ್ಟೋರಿಗೆ ಒಂಜಿ ಪರ್ಸಂಟೇಜ್ ಕೊರ್ಪುನ ಅಂಡ 40% ಕೊರಲಿ. ಟೋಲ್ ಅದು ಮೂವಿಗೆ 5 stars 3 stars ಕೊರಲಿ. ಉಮಿಲ್ ಮೂವಿ ಎಂಡ್ ಆತಿಜಿ ಎಂಡಿಂಗ್ ಇಜ್ಜಿ ಅವು ಪಾರ್ಟ್ 2 ಕಂಟಿನ್ಯೂ ಆಗೊಂಡು ಅವು ಫಿಲ್ಮ್ ದೆನ್ ಬಿಟ್ಟು ಪಾರ್ದೇರು. ಓಕೆ ಇದು ಒಂಜಿ ಈ ವಿಡಿಯೋ ಇಷ್ಟವಾದಿತ್ತನ ಲೈಕ್ ಮಾಡ್ಪ್ಲೆ, ಶೇರ್ ಮಾಡ್ಪ್ಲೆ, ಫನ್ಸ್ ಅಪ್ಡೇಟ್ಸ್ ಬೋರ್ಡ್ ಸಬ್ಸ್ಕ್ರೈಬ್ ಮಾಡ್ಪ್ಲೆ. ಸೊಲ್ಮೇಲು.